ಹಾಯ್ ನಮಸ್ಕಾರ ಮಾತಾಡಿ ಯಾರು ಮಾತ್ರ ಸಬ್ಸ್ಕ್ರೈಬ್ ಮಾಡ್ಬೋದು ವೀಡಿಯೋ ತೊಗೊಂಡ್ರೆ ಸ್ವಲ್ಪ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಸೊ ನಾನು ಹೊಸತ್ತು ಎಕ್ಸ್ಪೆರಿಮೆಂಟ್ ಮಾಡ್ತೀನಿ. ಎಕ್ಸ್ಪೆರಿಮೆಂಟ್ ದಾದ ಬಂದಾಗ ಒಂದು ನೆಲಟತ್ತು ನಡ್ತೀನಿ ತೆಕ್ಕರದ ಗಿಡನ ಒಂಜಿ ಬಾಟ್ಲಿಡ್ ನಡ್ತೀನಿ. ಬಾಟ್ಲಿಡ್ ಗಿಡ ಮಲ್ತದ್ದು ಗಿಡನು ಮಲ್ದು ನಿಂಚ ಫಸ್ಟದ ಒಂಜಿ ವೀಡಿಯೋ ತುದುಪ್ಪಾರೆ ಇಂಟ್ರೋಡ್ ಪಾರ್ದಿತ್ತೆ. ಸೊ ಈತೆ ನೆಟ್ಟು ಮಣ್ಣೆಲ್ಲ ಗೊಬ್ಬರ ಎಲ್ಲ ಆತೆ ಬುಕ್ಕದಾಲಜ್ಜಿ ಇಲ್ಲಿ ಫ್ಲಾಪ್ ಹಾಕೊಂಡು ಏನದಿತ್ತೆ ಪಣ್ಣು ನೆಟ್ಟು ತೆಕ್ಕರೆ ಆ ಒಂದು ಪನ್ನು ಮತ್ತು ಮೂಲವರ ಕಟ್ಟಾದಿತ್ತನು ಬೊಕ್ಕ ಕೂಡ ಜಾಯಿಂಟ್ ಮಲ್ತದ್ದು ಎಂಚಲಾನ್. ಸೊ ಇಂದೆರಡು ತೆಕ್ಕರೆ ಮತ್ತು ಆಪುಜಿಂದ ಎನ್ನದಿತ್ತೆ ಹೊರ ಒಂಜಿ ಕಿಂಜ ಆದಿತ್ತನು ಬೊಕ್ಕ ಸಹಿತದಿತ್ತನು ಆಡೆ ನೀ ತೆಕ್ಕರೆ ಆತನ ನೆಟ್ಟು ಎಸ್ ತೆಕ್ಕರೆ ಆತನು. ಸೊ ಹೊಸ ಎಕ್ಸ್ಪೆರಿಮೆಂಟ್ ಸಕ್ಸಸ್ ಆತನು. ತೆಕ್ಕುಲ್ಲ ಮಲ್ಪೊಲಿ ಮಸ್ತ್ ಈಸಿ ಉಂಡು. ಮಸ್ತ್ ಜನ ಮಾಡ್ರೆ ಈಗ ಜಾಗಿಜ್ಜಿಬ್ರು ಮಲ್ಪರೆ ಮತ್ತು ಬಂಗಾಪನ ಅಂಚೆ ಅಂಚೆ ಅಂತ ಒಂದು ಮಸ್ತ್ ಈಸಿ ಟೆಕ್ನಿಕ್ ದಾಲೆಜ್ಜಿ ಒಂಜಿ ಬ್ಯಾಟ್ಲಿಂಗ್ ಕಟ್ ಮಲ್ಪನು ಆಯ್ತು ಬಾಯಿದ ಅಲ್ಪ ಗಿಡ ನಡ್ಪುನು. ನೆಕ್ಸ್ಟ್ ಮಣ್ಣು ಲಾಪುಂಡು ಕೊಯ್ಯ ಮಣ್ಣು ಲಾಪು ಓಯಲ್ನ ಪಾಡ್ನು ಬೊಕ್ಕ ನೀರು ಪಾಡೊಂದು ಉಪ್ಪುಂಡು ಇತ್ತನಕ್ಕೆ ನೀರ್ಲೆಜ್ಜಿ ದಾಲೆಜ್ಜಿ ಆಡು ಒಂಜಿ ತೆಕ್ಕರೆ ಆತನು ಬೊಕ್ಕ ಕುಡರಡ್ಡು ಮುಡಿ ಆತನು ಮುಡಿ ಆತನು. ಸೊ ಒಂದು ಝೀರೋ ಬಜೆಟ್ ನಿಕ್ ಜಾಲಜ್ಜಿ ಜಾಗ ಒಂದು ದಾಲ ಬೋಡೊಂದಿಜ್ಜಿ ಮತ್ತು ಸಿಂಪಲ್ ಟೆಕ್ನಿಕ್ ನಿಕುಲ ಮಾತಾಡಲ ಮಲ್ಪ್ಲೆ.